ನಮ್ಮ ಜಿಲ್ಲೆಗೆ ಆಯ್ಕೆ ಆದಂಥ ರಾಜ್ಯ ಮಟ್ಟದ ಆಯ್ಕೆ ಆದಂಥ ಕಂಪನಿಗಳ ಮುಖಾಂತರ ಹನಿ ನೀರಾವರಿ ಪದ್ಧತಿ ಹಾಯ್ ಮತ್ತರಿಗ್ಲ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನೆನ್ನೆ ಸ್ಟಾರ್ಟ್ ಮಾಡ್ತಿಂದುಲ್ಲೆ ಅಂಚಿನ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಿರಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚಿನ ಒಂಚಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪಲೆ ಇನ್ನು ಏನು ಮಲ್ಪನ ಬ್ಲಾಗ್ ವಿಡಿಯೋ ಆವಡ್ ಶಿವಪಾಡಿ ವೈಭವ ಪನ್ಪಿನ ಮಣಿಪಾಲಡ್ ಉಮಾ ಮಹೇಶ್ವರಿ ಟೆಂಪಲ್ ದೇವಸ್ಥಾನದ ವಿಡಿಯೋ ಮಲ್ತೊಂದುಲ್ಲೆ ತುಲೆ ದೇವಸ್ಥಾನದ ಇಡೆಮುಟ್ಟ ಬರ್ರೇಗ್ ನಮ್ಮ ಓನ್ ವೆಹಿಕಲ್ ಓಲ ವೆಹಿಕಲ್ ಬರಲಿ ನೆಟ್ಟಿಡ್ದು ಒಂದೊಂಚಿ ದ್ವಾರದ ಲೆಕ್ಕ ಮಲ್ತಿರು ನೆಟ್ಟಿಡ್ ಬೊಕ್ಕ ಅಗಲ್ನಾನಿ ನಮಕ್ ಫೆಸಿಲಿಟಿ ಇಪ್ಪುಂಡು ವೆಹಿಕಲ್ದ ಅಂಚ ನಡತೊಂದು ಪೋಡು ಪಂದೇಜಿ ಲೆತೊಂದು ಪೋಪೆರ್ ದೇವಸ್ಥಾನದ ಕಡಿಕ್ ಅಂಚನೆ ಪಿರಕ ಅಂತದ್ ಬಿಡ್ಪೆರ್ ರಿಕ್ಷಾ ಆವಡ್ ಮಿನಿ ಟ್ಯಾಕ್ಸಿ ಆವಡ್ ದಾದಾಂಡಲ ಇಪ್ಪುಂಡು ಒಂದು ಐನಾಜಿ ದಿನ ಶಿವಪಾಡಿ ವೈಭವ ಪಂದೆ ಪ್ರೋಗ್ರಾಮ್ಲ ಇಪ್ಪುಂಡು ಬೊಕ್ಕ ದೇವಸ್ಥಾನದ ಜಾತ್ರೆದ ಲೆಕ್ಕ ಇಪ್ಪುಂಡು ಅಂಚನೆ ಒಂದು ವಿಡಿಯೋನ ಲಾಸ್ಟ್ ಮುಟ ತೂಲೆ ನಿಕ್ಲೆಕ್ಕೆಲ್ಲ ವಿಷಯ ತಿಕ್ಕೊಂಡು ನೆಟ್ ವಿಡಿಯೋನ ಸ್ಕಿಪ್ ಮಲ್ತು ತೂವೊಡ್ಚಿ ಕಂಟಿನ್ಯೂ ತೂಲೆ ఒక ಪ್ಲೇಸ್ಲ ಮಸ್ತ್ ಶೋಕುಂಡು ಒಂಜಿ ಮರಿಯಲದ ಟೈಮ್ ದಾಂಡ ದೇವಸ್ಥಾನ ಬಾರಿ ಶೋಕುಂಡು ತೂವರೆಗ್ ಯಾನ್ಲ ಫಸ್ಟ್ ಟೈಮ್ ಪೋಯಿನಿ ಇಡೆಗ್ ಚಾ ನಿಕ್ಲೆಗ್ಲ ವಿಡಿಯೋನ ಶೇರ್ ಮಲ್ಪಗ ಪಂದ್ ವಿಡಿಯೋನು ಶೇರ್ ಮಲ್ತೊಂದುಲ್ಲೆ ವಿಡಿಯೋನ ಅಂಚನೆ ಕಂಟಿನ್ಯೂ ತೂಲೆ ನೆಟದ ಎಂಟ್ರೆನ್ಸ್ ಎಂಚ ಉಂಡು ತುಲೆ ಫಸ್ಟ್ ದೇವಸ್ಥಾನದ ಎದುರು ಡೆಕೋರೇಷನ್ ಮಲ್ದಿನ ಬಾರಿ ಪುರ್ಲ ಆತಂಡ್ ಮಸ್ತ್ ಶೋಕ್ ತೋಚೊಂದಿತ್ತಂಡ್ ದೇವಸ್ಥಾನದ ವ್ಯೂ ಉಲೈಡ್ ಎನ್ಗೆ ಪೂಜಿ ಚಪ್ಪಿದೇದ ವ್ಯೂ ತೋಜಾವ ಎನ್ನಿಕಲೆಗ್ ಮಸ್ತ್ ಪುರ್ಲು ತೋಜುಂಡು ನಮ್ಮ ಊಲ ದೇವಸ್ಥಾನ ಪೋಪ ದೇವಸ್ಥಾನ ದೇವರೇ ಕೈ ಮುಗಿದಾಯ ನೆಡ್ದು ಬೊಕ್ಕ ಒಂಜಿ ಸಂತೆ ತೂಪಿನ ಸಂತೆ ತಿರ್ಗುನ ಒಂಜಿ ಮರ್ಲಿಪ್ಪುಂಡು ಮಾತೆರೆಗ್ಲ ಪಂಡ ಒಂಜಿ ಖುಷಿಯೇ ಅಂಚ ಮೂಲೇನ ಪೂರ ಇತ್ತಂತುಲೆ ಕೈ ಮಗ್ಗದ ಸೀರೆ ಅಂಚನೆ ಪ್ರೋಗ್ರಾಮ್ಲ ನಡತೊಂದಿತ್ತಂಡು ಎಂಕ್ಲ ಒಂಜಿ ಮಿಗ್ದಿ ಒಂಜಿ ಸೀರೆಗೆ ತೊಂದಿತ್ತಲು ತೋಜಾವೆ ಅನ್ಬಕ ಹೂ ಪಂದ ಅಂಚನೆ ಮೂಲ ಮಗ್ಗದ ಸೀರೆಲನ್ನ ಯೊಂದಿತ್ತಿರು ನಮಕ್ ಎದುರಿಗೆ ತೂವರೆ ತಿಕ್ಕೊಂಡುಲೆ ಎಂಚನೆ ಈ ಪೇರು ಪಂದ್ರ ಎಂಕಲ್ನ ನೇಬರ್ಲ ಇದ್ರೆ ಎಂಕಲ್ ಒಟ್ಟದು ಪೋತೀನಿ ಅಂಚ ಗುಲ್ಲ ಉಲ್ಲೆರೆ ಎನ್ನೊಟ್ಟುಗು ಕೆಲವು ಸ್ಟಾಲ್ ಇತ್ತಂಡು ಅಂಚನೆ ಇಂಚಡ್ ಮಗ್ಗದ ಸೀರೆ ಬೊಕ್ಕ ನಮ್ಮ ಫುಡ್ ಐಟಮ್ ಬೊಕ್ಕ ಬೇತೆ ಬೇತೆ ಇತ್ತಂಡು ಎಂಕುಲು ಮಾತ್ರ ಮಧ್ಯಾಹ್ನದ ಪೊರ್ತು ಪೋತತ್ತೆ ಅಂಚೆ ಕೆಲವು ಸ್ಟಾಲ್ ಓಪನ್ಲ ಇತ್ತಿಜಿ ಕೆಲವು ಓಪನ್ ಇತ್ತಂಡು ಅಂಚೆ ಓಪನ್ ಇತ್ತಿನಟ್ಟು ಏನೇನಕ್ಕೆ ಯೂಸ್ ಆಪುಂಡು ಪಂದ್ಲೆ ಅನ್ಕೆಲ್ಲ ವಿಡಿಯೋ ನಿಕಲ್ ನೊಟ್ಟುಗು ಶೇರ್ ಮಲ್ಪೆ ತೂಲೆ ವಿಡಿಯೋನ ಕಂಟಿನ್ಯೂ ತೂಲೆ
ಅಗ್ರಿಕಲ್ಚರ್ಗೆ ಬೋರ್ಡ್ ಆಪಿನ ವಸ್ತುಲ ಪೂರಕ್ಕೆಲ್ಲ ಉಂಡು. ಎರಡು ತಿಂದ್ರೆ 20 ಬೇಕು ಅಂತ ಇದು ಹುಣಸೆ ಹಣ್ಣಿನ ತೊಕ್ಕು ಅಂತ ಚಪಾತಿ ಊಟಕ್ಕೆ, ಗಂಜಿ ಊಟಕ್ಕೆ, ನ್ಯಾಚುರಲ್ ಆಗಿ ಬಿಸಿ ಅನ್ನಕ್ಕೆ, ನೀರು ದೋಸೆಗೆ, ಗಂಜಿ ಊಟಕ್ಕೆ ಇದು ಮಾಡಿ ಮೊದಲು ಎಳ್ನೀರು ಪೌಡರ್ ಮಾತ್ರವಾ? ನೋಡಿ, ಇದೊಂದು ಎಳ್ನೀರು ಪೌಡರ್ ಇದೆ. ಇದು ಟೆಂಡರ್ ಎಕ್ಸ್ಟ್ರಾಕ್ಟ್ ಪೌಡರ್. ಇದಕ್ಕೆ ಹಾಳಾಗದಾಗೆ ರಾಕ್ ಸಾಲ್ಟ್ ಆ್ಯಡ್ ಮಾಡಿದ್ದಾರೆ. ಇದು 1 ಗ್ಲಾಸ್ ನೀರಿಗೆ 1 ಚಮಚ ಒಂದು ಪ್ಯಾಕೆಟ್ ಪೌಡರ್ ಹಾಕೋದು, ಮಿಕ್ಸ್ ಮಾಡಿ ಕುಡಿಯೋದು. ಇದನ್ನು ಯಾರ್ಯಾರು ಯೂಸ್ ಮಾಡಬಾರ್ದು, ಹೀಟ್ ಇದ್ದರೆ, ಸುಸ್ತಾದರೆ ಅಥವಾ ತಲೆತಿರಿಗೆ ವೀಕ್ನೆಸ್ ಆದರೆ, ಮತ್ತು ಹುಡುಗಿಯರಿಗೆ ಕೆಲವು ಸಲ ಹೊಟ್ಟೆ ನೋವಾದ ಕೆಲವು ಟೈಮಲ್ಲಿ ಆಗ ಕುಡಿದ್ರೆ ಇಮಿಡಿಯೇಟ್ ರಿಸಲ್ಟ್. 1 ಪ್ಯಾಕೆಟ್ಗೆ 12 ರೂಪಾಯಿ. 250 ml ಪ್ಯಾಕೆಟ್ ನೀರಿಗೆ 1 ಪ್ಯಾಕೆಟ್ ಹಾಕೋದು ಪೌಡರ್, ಮಿಕ್ಸ್ ಮಾಡಿ ಕುಡಿಯೋದು. ಸಾದಾ ಅಥವಾ ಕೋಲ್ಡ್ ನೀರಿಗೆ ಹಾಕ್ತದೆ. ಥ್ಯಾಂಕ್ ಯು. ಇದೊಂದು ಹರ್ಬಲ್ ಕಾಫಿ ಅಂತ, ಇದು ಚಿಕ್ಕು ಕಾಫಿ ಅಂತ ಹೇಳ್ತಾರೆ. ಚಿಕ್ಕು ಕಾಫಿ ಅಂದರೆ ಒಣಶುಂಠಿ ಕಷಾಯ. ಇದರಲ್ಲಿ ಹಿಪ್ಪಳಿ, ದಾಲ್ಚಿನ್ನಿ, ಶುಂಠಿ, ಲವಂಗ, ಏಲಕ್ಕಿ, ಕರಿಮೆಣಸು, ಒಣಶುಂಠಿ ಎಲ್ಲ ಇದೆ. ಇದು ಅರ್ಧ ಟೀ ಸ್ಪೂನ್ ಅಷ್ಟು ಹೀಗೆ ನೇರ ತಿನ್ಬೋದು, ಅಥವಾ 1 ಲೋಟ ಹಾಲಿಗೆ ಅಥವಾ 1 ಲೋಟ ನೀರಿಗೆ ಹಾಕಿ ಮಿಕ್ಸ್ ಮಾಡಿ ಕುಡಿಬೋದು. ಇದು ಕಫ, ಕೆಮ್ಮು, ಶೀತ, ಗಂಟಲು ನೋವು, ಜ್ವರ ಇಷ್ಟಕ್ಕೆ ಯಾರು ಸಹ ಯೂಸ್ ಮಾಡ್ಬೋದು. ಎಷ್ಟು ಅದಕ್ಕೆ? ಒಂದು ಬಾಟ್ಲಿ 130 ರೂಪಾಯಿ, 150 ಗ್ರಾಮ್ ಬರ್ತದೆ. ಚಿಕ್ಕು ಕಾಫಿ, ಹರ್ಬಲ್ ಕಾಫಿ. ನೀರು ಬೇಕಾದ್ರೆ ಹೇಳಿ, ಉಂಟಿದೆ, ಖಾರದ ನೀರಿದೆ. ಕಾರಂಡ ನೆಟ್ ಕಾಂಟ್ಯಾಕ್ಟ್ ನಂಬರ್ಲ ಉಂಡು. ಅಂಚನೆ ಎಂಕುಲ್ಲಾರ್ ಒಂಜಿ 2-3 ಐಟಮ್ಗೆ ತೊಂದಿತ್ತ. ಆದ ನಂತರ ಕೊಡಿ, ಅರ್ಧ ಗಂಟೆ ಬಿಟ್ಟು. 50 100 ನೀರು ಅವಲೇ ಸ್ಕೂಟರ್. ಮತ್ತೆ ಮುಖ ವಾಶ್ ಮಾಡೋ ಸೋಪ್ ಇದೆ, ಸ್ಕಿನ್ ಅಲರ್ಜಿಗೆ ಇದೆ, 16 ರೂಪಾಯಿ. ತಾರೆ ಕೊರಡ ನೂತನ ಅಲ್ಪ ಒಂದೇ ಕುಂಟುಗು ಭಾಜನಕ್ಕೆ ಕೆಮಿಕಲ್ ಬೇಸ್ಡ್ ಅಲ್ಲ ಇಕೋ ಫ್ರೆಂಡ್ಲಿ ಬಯೋಟೆಕ್ ಒಂದು ಭಾಜನ ವೆಜಿಟೇಬಲ್ ಸೀಡ್ಸ್, ಫ್ಲವರ್ಸ್ ಸೀಡ್ಸ್ ಮಸ್ತ್ ಟೈಪ್ ದೈತಂದ್ರೆ ಯಾನ್ ಕ್ಯಾರೆಟ್ ಬೊಕ್ಕ ಕ್ಯಾಪ್ಸಿಕಮ್ ದಾಗೆ ತೊಂದೆ ಪಾಡ್ ಬೊಕ್ಕನಿಕೆಲೆ ತೂಚವೆ. ಅಂಚನೆ ತುಪ್ಪೆ ತುಲೆ ದುಂಬುದ ಸ್ಟೈಲ್ಡ್ ಜಾಲಡ್ ಪೂರ ಪಾಡೊಂದಿತ್ತೆರ್ ತೂವರೆಗೆ ಇಪ್ಪುಜಿ. ಹಲ್ಲು ಕಪ್ಪಾದವರಿಗೆ ಒಳ್ಳೆಯದಂತೆ. ಹಲ್ಲು ತಲೆಬೇನೆ ವಾಂತಿ ನೋಡಿ, ಇದು ಯಾವುದು ಟ್ರಾವೆಲಿಂಗ್ನಲ್ಲಿ ಇರಬೇಕು. ವಾಂತಿಗೆ ಬನ್ನಿ ಮೇಡಮ್, ಅವ್ರಿಗೆ ಕೊಡ್ತೀನಿ. ಬರೀ ಬೆಚ್ಚಲಾತನ ಏನ? ಹಾಂ ಹಾಂ
ಎಂಕುಲು ವಾಟರ್ ಮೆಲನ್ ಬೊಕ ಪೆಲಕಾಯಿಗೆ ತೊಂದಿತ್ತ ತೋಜಾವ್ಯಾನ್ ವಿಡಿಯೋಡ್ ಅಂಚನೆ ಮಸ್ತ್ ಪೂತ ಗಿಡಲ ಇತ್ತು ನಾನು ಶಾರ್ಟ್ ವಿಡಿಯೋಡ್ ಕೇಂದಿತ್ತರ ಓಲ್ಗೆ ತೊಂದಿನಿ ಪಂದ್ ಅವಳಿಗೆ ಅಂತಿನ ಗುಜ್ಜ ತಿಂದ ಎಂಗಲ್ ನೆನಪಾಯಿ ಅದ ಬಾಬು ಗುಜ್ಜಾರೆ ನೆನಪೋಣದ ಗುಜ್ಜದ ಬೋಲೆ ತೋಜಾವ ₹200 ಬೋಲೆ ಇದು ಪಚ್ಚಿರೆ ತಿನ್ಲೆ ಕಾಲ್ತು ಬನ್ಲೆ ಬೊಡ್ಡ ಅಂಚನೆ ವಾಟರ್ ಮೆಲನ್ ಕಲ್ಲಿಂಗಡ್ ಬಚ್ಚಂಗ ಎಲ್ಲಗೆ ತೊಂದಿತ್ತ ಮೂಚಿ ಕಲ್ಲರ್ದ ಇತ್ತು ನಾನು ಶಾರ್ಟ್ ವಿಡಿಯೋ ಪಾಡ್ದಿತ್ತೆ ಓಲ್ಗೆ ತೊಂದಿನಿ ಪಂದಿತ್ತಾರೆ ಶಿವ ಪಾಡಿಡೆಗೆ ತೊಂದಿನ ಒಂದು ಬಚ್ಚಂಗಾಯಿಲ ಅಂಚನೆ ಮೂಚಿ ಕಲರ್ದ ಬಚ್ಚಂಗಾಯಿ ವಾಟರ್ ಮೆಲನ್ ಎಲ್ಲ ತೂಲೆ ನಿಕುಲು ಅಂಚ ಒಂದು ವಿಡಿಯೋ ಇಷ್ಟ ಒಂಚೂರು ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುರ್ಲೆರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇನ್ನಿತ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.